ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಾಕಾ ಪನ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನಗ ಅಂಬಾ ಪನ್ಪುಂಡು ಅಪ್ಪೆನ ತೂದು ಪೋಡಿ ಕಟ್ಟು ಕಂಜಿ ಮಗ ಅಂಬಾ ಪನ್ಪುಂಡು ಅಪ್ಪೆನ ತೂದು ಪೋಡಿ ಕಟ್ಟು ಕಂಜಿ ಮಗ ಕಕ್ಕರೆ ಬರ್ಪುಂಡು ಅವೆನೆಲ್ಲ ನಮ್ಮನ್ನೆಲ್ಲ ಒಟ್ಟೋಗೋ ನನ್ನ ಪುನ್ನಗ ಒಟ್ಟೋಗೋ ನನ್ನ ಪುನ್ನಗ ಒಟ್ಟೋಗೋ ನನ್ನ ಪುನ್ನಗ ಒಟ್ಟೋಗೋ ನನ್ನ ಪುನ್ನಗ ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನಗ ಕಕ್ಕೆದ ಒಗ್ಗಟ್ಟು ತೇರಿಯಂದೆ ಪೋಂಡು ಗತ್ತಡೆ ನಡ ಪುನ್ನಗ ಕಕ್ಕೆದ ಒಗ್ಗಟ್ಟು ತೇರಿಯಂದೆ ಪೋಂಡು ಗತ್ತಡೆ ನಡ ಪುನ್ನಗ ಕೋರಿದ ಶೂರತೆ ತೆರಿಯಂದೆ ಪೋಂಡು ಎದುರುಡೆ ಕೂತ್ಪಾನಗ ಎದುರುಡೆ ಕೂತ್ಪಾನಗ ಎದುರುಡೆ ಕೂತ್ಪಾನಗ ಎದುರುಡೆ ಕೂತ್ಪಾನಗ ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನಗ ಅಪ್ಪೆನ ನೆಂಪುಲ್ಲ ಮರತುಂಡು ನಂಗ್ ಇಂಗ್ಲೀಷ್ ಕಲ್ಪುನಗ ಅಪ್ಪೆನ ನೆಂಪುಲ ಮರತುಂಡು ನಂಗ್ ಇಂಗ್ಲೀಷ್ ಕಲ್ಪುನಗ ಪಿಜಿನೆಲ್ಲ ಮಸ್ತ್ ಕೊಡುಂಡು ಸಿಸ್ತದ ಸೇನೆದ ನೆನಪಾಪುಂಡ ಸೇನೆದ ನೆನಪಾಪುಂಡ ಸೇನೆದ ನೆನಪಾಪುಂಡ ಸೇನೆದ ನೆನಪಾಪುಂಡ ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನಗ ಕೀಲೆಂಜಿಲು ಗೂಡುಡು ಚೀಪೆದ ಚೇಯಿನ ತನಕಾರೆ ಕಟ್ಟುಂಡ ಕೀಲೆಂಜಿಲು ಗೂಡುಡು ಚೀಪೆದ ಚೇಯಿನ ತನಕಾರೆ ಕಟ್ಟುಂಡ ಕೊರ್ಪುನ ದೇತನ್ನ ನ್ಯಾಯದ ಗುಣಕ್ಲೆಗ ಪಾಲುಗು ಜನ ಬೋಡ ಪಾಲುಗು ಜನ ಬೋಡ ಪಾಲುಗು ಜನ ಬೋಡ ಪಾಲುಗು ಜನ ಬೋಡ ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನಗ ಅಂಬಾ ಪನ್ಪುಂಡು ಅಪ್ಪೆನ ತೂದು ಪೋಡಿ ಕಟ್ಟು ಕಂಜಿ ಮಗ ಅಂಬಾ ಪನ್ಪುಂಡು ಅಪ್ಪೆನ ತೂದು ಪೋಡಿ ಕಟ್ಟು ಕಂಜಿ ಮಗ ಕಕ್ಕರೆ ಬರ್ಪುಂಡು ಅವೆನೆಲ್ಲ ನಮ್ಮನ್ನೆಲ್ಲ ಒಟ್ಟೋಗೋ ನನ್ನ ಪುನಗ ಒಟ್ಟೋಗೋ ನನ್ನ ಪುನಗ ಒಟ್ಟೋಗೋ ನನ್ನ ಪುನಗ ಒಟ್ಟೋಗೋ ನನ್ನ ಪುನಗ ಕಾಕಾನ್ ಲೆಪ್ಪುಂಡು ಕಕ್ಕೆದ ಬಳ್ಳಗ ತಿನ್ಯಾರೆ ತಿಕ್ಕಾನಗ ಕೋಕೋ ಪನ್ಪುಂಡು ಕೋರಿ ಮಾತಾ ಕಟ್ಟಾಗ ಪಿದಡನಗ ಕಟ್ಟಾಗ ಪಿದಡನ